ಆ್ಯಕ್ಚುಲಿ ನನ್ನ ಹಸ್ಬೆಂಡಿಗೆ ಅವು ಕಂಪನಿ ಲೆಕ್ಕ ಜೈಟ್ಯಾಕ್ಸ್ ಬಂದು ಒಂದು ಎಕ್ಸಿಬಿಷನ್ ಉಂಟು ಮುಲ್ಪ ಎತ್ತಿನ ಫೇವ್ರೆಟ್ ಬ್ರೇಕ್ಫಾಸ್ಟ್ ಅತ್ತೆ ದಾತೆ ನೂಲ್ಸ್ ಅತ್ತಿದ್ದ ನಮಸ್ಕಾರ ಮಾತರಿಗಳ ಎಂಜೆಲ್ಲರು ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನೀವು ತೋಂತಲ್ಲರು ಭವ್ಯ ರಿತೇಶ್ ತುಳು ವ್ಲಾಗ್ಸ್ ದುಬೈ. ಇನಿ ഞാൻ വ്ളോഗ് എടുക്കാൻ സ്റ്റാർട്ട് ചെയ്യുന്നില്ല എത്ര ಗಂಟೆ ಮುಲ್ಪ 7 ಗಂಟೆ ಒಂದು ಬರ್ತದೆ ಕಾಣ್ಲಾಕದು. ಆ್ಯಕ್ಚುಲಿ ನನ್ನ ಹಸ್ಬೆಂಡಿಗೆ ಅವು ಕಂಪನಿ ಲೆಕ್ಕ ಜೈಟ್ಯಾಕ್ಸ್ ಬಂದು ಒಂದು ಎಕ್ಸಿಬಿಷನ್ ಉಂಟು ಮುಲ್ಪ ಅದಾದ ಪಂಡ ಎಲೆಕ್ಟ್ರಾನಿಕ್ಸ್ ಎಕ್ಸಿಬಿಷನ್. ಸೊ ಅಂಚ ಅರೆಗೆ ಚೂರು ಲೇಟ್ ನಿಪ್ಪುವಾರೆ ಅಂಚ ಕಾಣ್ಲಾಕದು ಅರೆಗೆ ತಿಂಡಿ ಕೊಡೋದು ಚಾ ಕೊಡೋದು ಪೂರ ಕಡ್ಪುಡಿಯೆ ಇದು ಇಂಕ್ಲೇಕ್ ತಿಂಡಿ ಚಾ ಒಂದುಂಟು ಮನ್ಪುಡು ಬಂದಿಲ್ಲ. ಸೊ ಎನ್ನ ಮಗಳಿಗೆ ಬಜಿಲ್ ಪಣ ಮಸ್ತ್ ಇಷ್ಟ. ಸೊ ಹಿಂಗೆ ಬಜಿಲ್ ಮನ್ಪುಗಾಂದಿಲ್ಲ ಬಜಿಲ್ ನಾರ್ಮಲ್ ತಾರಾಯಿ ಪೆರಿಯೂನು ಬೊಕ್ಕ ಬೆಲ್ಲ ಪೆರೆಸೋಡು ಬೊಕ್ಕ ಬಜಿಲ್ ಮರಿಪೋಡು ಬೊಕ್ಕ ನಮ್ಮ ಮಾಮಿ ಮಂದಿನ ಒಂದೊಂದು ಪೊಡಿ ಅವು ಚಿಕನ್ ಸುಕ್ಕ ಬೊಕ್ಕ ಈಗ ಸುಕ್ಕ ಮಲ್ಪನ ಪೊಡಿ ಭಾಳ ಟೇಸ್ಟ್ ಪೊಡಿ ಅವು. ಸೊ ಅವು ಚೂರು ನಮ್ಮ ಗ್ಲಾಸ್ ಕಂಟೈನರ್ ದಿದುಪ್ಪು ಆ ಸೈಡಿಗೆ ಪನ್ನ ಫ್ಯೂಚರ್ಗೆ ಯೂಸ್ ಆಗ್ಕೊಂಡು ಈಗ ನಾವು ಎಕ್ಸೆಸ್ ಜಾಸ್ತಿ ಆಡ ದಿದುಪ್ಪು. ಸೊ ಅವು ಚೂರು ಪೊಡಿ ಪಾಡ್ದು ನಾರ್ಮಲ್ ಬಜಿಲ್ ಮಾತೆಲ್ಲ ಮನ್ಪಲಕ್ಕ ಮನ್ಪು ಅವು ಹಿಂಗೆ ಇಷ್ಟ ತಿನ್ಕಂದಾನಿ ಬಜಿಲಿನಿ ಬೊಕ್ಕ ಅಲ್ಲಿಗೆಲ್ಲ ಇಷ್ಟ ಬಜಿಲಿನ ತಿನ್ಪಾಲಿ ಖುಷಿ ಇಷ್ಟ ಅಲ್ಲಿ ಬಜಿಲ್ದ ರೆಸಿಪಿ ಓಲ ಅಂಚ. ಸೊ ಇನಿ ಎಂಕ್ಲೆಗ್ ಓಕೆ ಜೈಟೆಕ್ಸ್ ಪ್ರೋಗ್ರಾಮ್ ಇತ್ತಿನ ಇತ್ತು ಆಫೀಸ್ಗೆ ಇನ್ನು ಲೀವ್ ಉಂಡು ತಪಂಡ ಸೇಲ್ಸ್ ದಕ್ಲು ಕೊಡ್ತೀವಿ ಟೀಮ್ ದಕ್ಲಾಡಿ ಪೋಂದುಲ್ಲೇರು. ಸೊ ಎಂಕ್ಲೆಗ್ ಬ್ಯಾಕ್ ಆಫೀಸ್ ಇತ್ತಿನಕ್ಲಿಗೂ ಲೀವ್ ಕೊಡ್ತೀರು ತಪಂಡ ಆಫೀಸ್ ಕ್ಲೋಸ್ ಮಾಡ್ಬಿಡ್ತಿ ಅಂಚ ಇಲ್ಲಡುಲ್ಲ ಇನ್ನು ಸೊ ಇಲ್ಲ ಎಂತ ಬ್ಲಾಗ್ ಏನು ಚೊಪ್ಪುನು ಇಲ್ಲ ದಿನ ಏನು ಚೊಪ್ಪು ಎನ್ನ ಮಸ್ತ್ ಬೇಲೆ ಪೆಂಡಿಂಗ್ ಉಂಡು ಮೇರ್ಲ ಕೆಲವು ಬೇಲೆ ಕೊಡ್ತೇವೆ ಇಂಕ ಬಡಾರ್ನ ಕೆಲವು ಶೂಸ್ ಪೂರ ಇತ್ತು ವೈಟ್ ಶೂಸ್ ಪೂರ ಅವು ಪಾಡ್ರೆ ಉಂಡಾರಿ ಇನ್ನು ಅವು ಪ್ರೋಗ್ರಾಮ್ಗೆ ತುಪ್ಪನ ಇಂಕ ಅವು ಜೈಟೆಕ್ಸ್ ಲಿಂಕ್ ತಿಕ್ಕನಾಡ ಯಾನ ಅವ್ರ ವೀಡಿಯೋ ಮೇಲೆ ತಿಕ್ಕನಾಡ ಯಾನ ಈ ವಿಡಿಯೋ ಲಿಂಕ್ ಕನೆಕ್ಟ್ ಮಾಡಿಬಿಟ್ಟು ಟ್ರೈ ಮಾಡ್ತಾನ. ಸೊ ತೂಕ ನಿಗ್ಲೇನ ಇನಿಯನ್ನ ದಿನ ಪಣ ದಾದ ಮನ್ಪುವ ದಿನ ಟಿನಿ ಅದು ಪುನಃ ದಾವೆಲ್ಲ ಮನ್ಪುವನ ಪ್ರತೂಪಾವೆ ಅಂತ ವೀಡಿಯೋ ನಿಕ್ಲಿಗೆ ಸ್ಟೇಟ್ ಡ್ಯೂ ಹಾಸ್ಮರದು ಒಂದು ಪ್ಲೇ. ಓಕೆ ನಾನು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂತ ಅಂದಿಲ್ಲ ಅಂಜಪನಂತೂ ಇಂಥ ವೀಡಿಯೋ ನಾವು ಸ್ಟಾರ್ಟ್ ಮಾಡ್ಬೋಗ. ನಮಸ್ಕಾರ ಮಾಡ್ತಿರಲ್ಲ. ಸೊ ಅದೇ ಬ್ರೇಕ್ಫಾಸ್ಟ್ ನಮ್ಮ ರೀತಿಯ ಫೇವ್ರೆಟ್ ಬ್ರೇಕ್ಫಾಸ್ಟ್ ಅತ್ತೆ ದಾತೆ ನೂಲ್ಸ್ ಅತ್ತಿದ್ದ ದಾ ತಿನ್ನೀರು ದಾ ತಿನ್ನಿತ್ತೀರು ಬಜೀಲ ಮಸ್ತ್ ಇಷ್ಟ ಅಲ್ಲ ಈ ಬಜಿಲ್ ಪಂಡ ಅತ್ತೆ ಪೂ ಏತ್ ಇಷ್ಟ ಬಜಿಲ್ ಪಂಡ ಇರೀಗ ಈತ್ ಪಂಡ ಏತ್ ಪಲ್ಲೆ ಏತ್ ಪಲ್ಲೆ ಕೈತು ಪಲ್ಲೆ ಅಲ್ಲ ಇನ್ನು ಬೇಗ ಹಾಕುದಲ್ಲ ಅಲ್ಲ ನಾನು ಲಕ್ನಾಗ ತುಂಬ ಅಂಚ ಹಾಕೋಣ ಮತ್ತು ಇನ್ನು ಬೇಗ ಹಾಕುದಲ್ಲ ಮತ್ತೆ ಪೂಯೇ sana tu next ada ban so the two next ada bandu breakfast brand itakun ನಮ್ಮ ಟಿವಿ ತೋಂದಿಲ್ಲ ಸೀರಿಯಲ್ ತಪಂಡ ಕಲರ್ಸ್ ತಮ್ಮ ಕಲರ್ಸ್ ಚಾನಲ್ ತೂಪುನ್ ಜಾಸ್ತಿ ಐಟ್ ಬರ್ಪುನ ನೆಕ್ಸ್ಟ್ ಮಾದನತಿ ತೂಪೇರು ಮಾಮಿ. ಸೊ ಅವೇನು ತೋಂದಿಲ್ಲ ಐತೆ ಭಾಗ್ಯಲಕ್ಷ್ಮಿ ದಾರ ಇದು ಹೊಂದಿಲ್ಲ ಅವು ಒಂದು ಇಷ್ಟ ಪುಣಿಕ ಸೊ ಅವು ಆಯ್ಬೊಕ್ಕ ನೆಕ್ಸ್ಟ್ ದಾದ ಬೇಲೆ ಉಂಡು ಮನ್ಪೊಗ ಮೊಗ ಅದು ತಿಕ್ ವಾಪಸ್ ಇನ್ನು ಎಂಟು ಕಣ್ಣ ಟಾಸ್ಕ್ ಕೊಡ್ತೀರು ತಗೊಂಡು ಅರ್ನ ವೈಟ್ ಶೂಸು ಅವೇನು ನಾನು ಕ್ಲೀನ್ ಮಾಡಿ ಕೊಡ್ತಂಡು ದೇಪನ ಜೈಟೆಕ್ಸ್ ಪ್ರೋಗ್ರಾಮ್ ಪಾಡೇರ ಬೋರ್ಡ್ ವೈಟ್ ಶೂ ತಂದು ಎಷ್ಟು ಮಂತಾರೆ ಅಂತೀರು ಯಾಕೆಂದ ಒಂದು ಸೊಳ್ಳೆ ಪಂಡ ಮುಲ್ಪ ನೀರಿಗೆ ನೀರು ಟಬ್ಬು ಯೂಸ್ ಮಾಡ್ಸೋಲ್ಲ ನೀರು ಬಾಲ್ದಿಲ್ಲ ಯೂಸ್ ಅನ್ಕೊಡಿ ಅದಕ್ಕೆ ಚೂರು ಸರ್ಫ್ ಪೌಡರ್ ಪಾಡ್ದು ಅಯ್ಯಕ್ಕ ಚೂರು ಸೋಡಾ ಪೊಡಿ ಪಾಡೋದು ಸೋಡಾ ಪೊಡಿ ಪಾಡಿದ್ರೆ ಅವು ಆಕ್ಟಿವೇಟ್ ಹಾಕೋನು ಅಪ್ಪಾಗ ಶೂಟ್ ಇತ್ತಿನ ಬ್ಯಾಕ್ಟೀರಿಯಾ ಸಾಯ್ಬಿಡು ಕ್ಲೀನ್ ಹಾಕೋನು ಅವು ಪಾಡ್ರೆ ಶೋಕ ಅದು ನೀರು ಬರ್ಪೌಡು ಪಂಡು ಮಿಕ್ಸ್ ಮಾಡ್ಕೊ ಕರೆಕ್ಟ್ ಗಟ್ಲ ಮಾತಾ ಅವು ಪಾಡಿದ್ವಾಗ ಈಗ ಶೂನು ಶೋಕ ಕ್ಲೀನ್ ಮಾಡ್ಕೊಂಡೆ ನೀರು ಪೂರ ಹೋಯ್ತು ಲೈಫ್ ಪೂರ ಪಾಡ್ದು ಕರೆಕ್ಟ್ ಅದು ನೀರು ಅಬ್ಸರ್ವ್ ಆಗಿಲ್ಲಕ ಏನು ಮಾಡ್ಕೊಂಡಿಲ್ಲ ಅವಾಗ ಶೂ ಲೇಸ್ ಅಂತಾನೆ ಲೇಸ್ ದೇದೆ ಮುಲ್ಪ ನಮ್ಮ ದೆಪ್ಪೊಡು ಏಪಲ
ಅವೇನು ಪೂರೆಲ್ಲ ಶೋಕಾದ ನೀರಿಡ ಮಿಕ್ಸ್ ಮಾಡಿ ಒಂಚೂರು ಕೊಡ್ತು ಸಮಯ ಅವು ಒಂಚೂರು ಒಂಜಿ 2-3 ಗಂಟೆ ಆದ ದೀಪೇನು ಅವು ಒಕ್ಕ ಏನೋ ನೆಕ್ಸ್ಟ್ ಬೇರೆ ಆದ ಪಂಡ ಕುಂಟು ಆಡ್ತದೆ ಅವೇನು ಆಜಿರಿಯರೆ ಮತ್ತು ನಾನು ಕೋಡೆ ಆಜಿರ್ನ ಕುಂಟು ತೊಗೊಂಡತಿ ಸೊ ಅವೇನು ಫಸ್ಟ್ ನಾನು ದೆಪ್ಪುಡು ಮುಲ್ಪ ಇಂಕ್ಲಿಗೆ ಇಂಕಲ್ಲ ಬಿಲ್ಡಿಂಗ್ ಇಡ ಪೂಜ ಬಲ್ಲುಪದೆಲ್ಲ ಪಾಡ ಇಚ್ಚಿ ಸೊ ಸ್ಟ್ಯಾಂಡಿಗೆ ಕಂದ ನಮ್ಮ ಜಿನ್ನ ಕೆಲವು ನಮ್ಮ ಪ್ರೀವಿಯಸ್ ಬಿಲ್ಡಿಂಗ್ ಪೂರ ಬಲ್ಲು ಪೂರ ಪಾಡ ಇತ್ತು ನಮ್ಮ ಗ್ರೂಪ್ ಮತ್ತು ಪಾಡ ಇಚ್ಚಿ ನಮ್ಮ ಎಲ್ಲ ಇಚ್ಚಿ ಅಂಚ ಸ್ಟ್ಯಾಂಡ್ ರೆಡ್ ಕಂದ ನಮ್ಮ ಕುಂಟು ಮಸ್ತ್ ಇತ್ತಿನ ಇತ್ತು ಸೊ ಅವೇನು ಫೋಲ್ ಒಂದು ಕೊಡಿಂಕ್ ಅಂಚ ದಿಯರ್ ಇಷ್ಟ ಇಚ್ಚಿ ಅಂಚ ಪೂರ ಒಂದೊಂದು ಕ್ಯಾಟಗರೈಸ್ ಎನ್ನ ಬಾಲ್ಯದ ಕನಕಂಡಣ್ಣ ಇಲ್ಲಡ್ ಪಾರ್ನ ಡ್ರೆಸ್ ಆಫೀಸ್ ಡ್ರೆಸ್ ಕ್ಯಾಟಗರೈಸ್ ಮಾಡ್ತೀನಿ ಫೋಲ್ಡ್ ಮಾಡ್ತೀನಿ ಮಾತೆಲ್ಲ ಬಾಲ್ಯ ಜೇದಲ್ಪ ಇನ್ನು ಕಾಣ ಬೇಕಲಕ್ಕದಲ್ಲ ಅಂಚ ಅಲ್ಲಿ ಜೇದಲು ಆಯ್ ಬೊಕ್ಕ ಮೇರ್ನ ಶರ್ಟ್ ಪೂರ ಆ್ಯಂಗಡ್ ಪಾಟಿತ್ತು ಬೊಕ್ಕ ಪ್ಯಾಂಟ್ ಬೊಕ್ಕ ಇಂಕಲ್ನ ಡ್ರೆಸ್ ಪೂರ ಅಂಚ ಫೋಲ್ಡ್ ಮಂದೀಪೆ ಮಾತ್ರ ಮೇರ ಶರ್ಟ್ ಮಾತ್ರ ಆ್ಯಂಗಡ್ ದೀಪುನು ಅವು ಶೋಕಾದ ಆಯ್ತು ತಿಕ್ಕುನು ರಪ್ಪ ಅಂತ ಆಯ್ ಬೊಕ್ಕ ಆರ್ನಾರ್ನ ಇಂಕಲ್ನ ಕಬ್ಬಡ್ಡಿ ಅಂತ ಪೂರ ಡ್ರೆಸ್ಸನ್ನು ಪೂರ ದಿಯೊಂದುಲ್ಲ ಆರ್ಗನೈಸ್ಮೆಂಟ್ ದಿಯೊಂದುಲ್ಲ ಇಂಕ್ಲೆ ಈಗ ರಪ್ಪ ಬೋರ್ಡ್ ಅಂಡ್ ರಪ್ಪ ನಮಗೆ ನಾಡು ತಿಕ್ಕೊಲಿ ಬಂದು ಓಲು ಒಂಚಂಡು ಬಂದು ಗೊತ್ತಾಡ ಸೊ ಒಂಜಿ ಡಿಪಾರ್ಟ್ಮೆಂಟ್ ಕೊಡ್ತೆ ಒಂಜಿ ಕಬಡ್ ಇಂಕ್ ಒಂಜಿ ಕಬಡ್ ಪಾಲಿಗೆ ಒಂಜಿ ಕಬಡ್ ಇಲ್ಲಡ್ ಪಾರ್ನ್ ಡ್ರೆಸ್ ಅಂಚ ಬಂದು ನಮ್ಮ ಇಲ್ಲರ 2 BHK ಇತ್ತು ನಮಗೆ ಗಡ್ಡ ರೂಮ್ ಉಡ್ಲ ಕಬಡ್ ಉಂಡು ಸೊ ಒಂಜಿ ಕಬಡ್ ಒಂಜಿ ರೂಮ್ದ ಕಬಡ್ ನಮ್ಮ ಯೂಸ್ ಮಾಡ್ತೋಲ್ಲ ಒಂಜಿ ರೂಮ್ದ ಕಬಡ್ ನಮ್ಮ ಮಾಮಿ ಬಾಕ ಅನ್ನೇ ಯೂಸ್ ಮಾಡ್ತೊಂಡೇರು ಆವಾಗ ಮುನ್ಪಯಾನು ಒಂಜಿ ಸಾಕ್ಸ್ ನಮಕ್ ಮರ್ತ್ ದೀಪುನ ಒಂಜಿ ಹ್ಯಾಕ್ ಪನ್ಪೆ ದೆಪ್ಪ ನಮ್ಮ ಸಾಕ್ಸ್ ಒಂಜಿ ಸಾಕ್ಸ್ ಓಲ ಉಪ್ಪುಡು ಒಂದು ಸಾಕ್ಸ್ ಓಲ ಉಪ್ಪುಡು ನಮಗೆ ಅರ್ಜೆಂಟ್ ಪೋಡ ನಮಗೆ ತಿಕ್ಕುಜಿ ಆಕೆ ಇಂಚ 2 ಸಾಕ್ಸ್ ಒಂಜಿ ಅಟ್ಟೆ ಪ್ಯಾಕ್ ಮಂತದ್ದು ನಮಗೆ ಫೋನ್ ಮಂದಿ ಒಲಿ ಬಂದು ತೂಕೋವೆ ಮುಲ್ಪ ದೆಪ್ಪ ಹೊರವರ ನಮ್ಮ ಉಪ್ಪು ಇಲ್ಲಡು ಅಪ್ಪ ಇಂಕ ಹಸ್ಬೆಂಡ್ ಅಕ್ಲಿಗೆ ರಪ್ಪ ತಿಕ್ಕೊಡಂಡ ಅಂಚ ದೀನ ಅಕ್ಲಿಗೆ ಈಸಿ ಹಾಕೊಂಡು ಅವೇನು ಯೂಸ್ ಮಾಡ್ತಾರೆ ದೆಪ್ಪೆರೆ ಪೂರ इसे करेक्ट तूपावेನು ಬಾಲಂಚು ಎಚ್ಚರಿಕೆ ಅವನುಂದು ಇಂಚ ಮಂದಿನ ಕರೆಕ್ಟ್ ಅದು ನಮಗೆ ಪೂರ ಸಾಕ್ಸ್ ಕರೆಕ್ಟ್ ಒಂದು ಜಾಗ ಉಪ್ಪುಂಡು ಮಸ್ತ್ ಈಸಿ ಆಪುಂಡು ನಮಗೆ ಆಕ್ಸೆಸ್ ಮಾಡ್ತಾರೆ ಸಾಕ್ಸನ್ನು ಪೂರ ಆಯ್ತಾ ಒಂದು ಜೋಡಿ ಹೊಂಡು ಒಂದು ಜೋಡಿ ಹೊಂಡು ಬಂದು ನಾಡೊಂದು ಪೋಪುನ ಆತ ಪರಿಸ್ಥಿತಿ ಬರ್ಪುಜಿ ನಮಗೆ ಇಂಚ ಮಂದಿನ ಮಸ್ತ್ ಈಸಿ ಆಪುಂಡು ಇಟ್ಲಿಗೆ ಲೈಫ್ ಸಾಕ್ಸ್ ವಿಷಯ ಮತ್ತು ಫೋಲ್ಡ್ ಪೂರ ಕ್ಲಾತ್ಸ್ ಫೋಲ್ಡ್ ಮಂತಾಂಡು ಇಟ್ಯಾನ್ ಅಡ್ದಿ ತಕ್ಕೊಂಟು ಆಜಿರೋದು ಸೊ ಅಂಚ ಹಾಜಿರ ಪೋಂದುಲ್ಲ ನನ್ನ ಮಗಲಿಚ್ಚಿನ ಉಪ್ಪು ಅಲೆ ಪ್ಲಾನ್ ಬಂದ್ಕೊಂಡೆ ಜೀದಲ್ಲ ಇದು ನಾಳೆ కొంచెం ಕುಂಡೆತ್ತು ಗೊತ್ತು ಕಾಲ ಚೂರು ಬೇಲೆ ನಾಟ್ನೆಸ್ ಬೇಲೆ ಉಂಟು ಲಕ್ಕಿ ಅಲ್ಲ ಲಕ್ಕದಲ್ಲಿ ಬಡಾಪಂಗೆ ಅಂಚ ಚಾಕೋಸ್ಗೆ ಅಂತಲ್ಲ ಅಲ್ಲ ಅಂಚ ಚಾಕೋಸ್ ಕೊಡ್ತಾನೆ ಆ ಲಕ್ಕದಾಲಕ್ಕೇನು ಅಲ್ಲ ಅದು ಬೋಡ್ಪಂದು ಫ್ರೂಟ್ಸ್ ಚಾಕೋಸ್ ಇದರ ಬಾದಾಮು ಕ್ಯಾಶು ಪಿಸ್ತಾಲಿಗೇನು ಅಲ್ಲ ಅದು ಬೋರ್ಡು ಬಂದು ಈ ಚಾಕೋ ಮನ ಸೌಂಡ್ ಉಂಡಲ್ಲಿ ಇದು ಆ ನಾಟಕ ಅಂತಲ್ಲ ಕಿಸ್ಕೊಡ್ಲಾಗ ಶೀ ಹಿಂಗೆ ಹಿಂಗೆ ಸೇಲೆ ಪುನಃ ಅದು ಕೂತಲ್ಲೇ ಮಲ್ಲ ಪ್ಯಾಕೆಟ್ ಚೊಕೊಸ್ಕೊಂಡಿನ ಸಾಪೆ ಬೋಡ್ಕೊಂಡಲ್ಲ ಮತ್ತೆ ದುಂಬು ಒಂದು ಎಣ್ಣೆ ಪ್ಯಾಕೆಟ್ ಹೋಗಿರ್ತದೆ ಅದಕ್ಕೆ ಅವೇನು ಖಾಲಿ ಮಂತ್ಕ ಬಂದು ಖಾಲಿ ಮಂತ್ಕ ಮಲ್ಲ ಪ್ಯಾಕೆಟ್ ಹೊಂದು ಮಂತ್ಕೊಂಡ್ಬಂದು ಅದು ಚೊಕೋಸ್ ಇಷ್ಟ ಮಕ್ಕ ಅವ್ನು ಚೊಕೋಸ್ ದಾನ ಜೋಕ್ಲಿಗಳ ಎಟ್ಟೆ ದಾನ ಹೆಲ್ತ್ಗೆ ಪ್ರಾಬ್ಲಮ್ ಅದೇ ಪಂಡ ಅವು ಮೈದರ್ ಮಂದಿನ ಹತ್ತು ಎನ್ಕಂದಿನ ಅವು ವೀಟಿನ ಮಂದಿನ ಜೋಕ್ಲಿಗೆ ಪಂಚಿನ ಚೊಕೋಸು ನೀರು ಪ್ರೋಟೀನ್ಸ್ ಉಪ್ಪು ಮಿನರಲ್ಸ್ ಉಪ್ಪುಂಡು ಮಕ್ಕ ವೈಟಮಿನ್ಸ್ ತಿಕ್ಕೊಂಡು ಇತ್ತೆ ಇಂಕ ಚೂರು ನೀರು ಪರ್ಪುನ ಟೈಮು ಯಾನು ಇಂಚ ನೀರು ಪರ್ಪುನು ಇಂಚ ನೀರು ಪಡೋದು ಖುಷಿ ಆಪುನು ಆಯ್ಬಕ್ಕ ಯಾನು ಅವೇ ಮಗ್ಗಡ್ ನೀರು ಪರ್ಪುನು ಅಪ್ಪ ಇಂಕ ಲೆಕ್ಕ ತಿಕ್ಕೊಂಡು ಎತ್ತು ನೀರು ಪೊಂದು ದಿನಕ್ಕೆ ಬಂದು ಯಾಪರ ಮಿನಿಮಮ್ ನಮ್ಮ 3 ಲೀಟರ್ ಪರ ಇರುತ್ತೆ ನೀರು ದಿನಕ್ಕೆ ಪರ್ನ ಮಸ್ತ್ ಇರುತ್ತೆ ಇತ್ತೆ ಯಾನು ಮುಲ್ಪ ನುಪ್ಪುದಿ ಒಂದಿಲ್ಲ ಇತ್ತ ನಾವು 3 ಜನಕ್ಕೋಸ್ಕರ ಯಾನು ಕುಕ್ಕರ್ ನುಪ್ಪುದಿ ಒಂದಿಲ್ಲ ನಮ್ಮ ಸ್ವಲ್ಪ ಯೂಸ್ ನಾನು ರೈಸ್ ಬ್ರೌನ್ ರೈಸ್
ನಾ ಊರಿಗೆ ಅವೇ ಉಂಟು ಸೊ ಮುನ್ಪಲ್ಲ ಅವೇ ಇಡ್ಲಿಕ್ಕೆ ಅಭ್ಯಾಸ. ಸೊ ಫಸ್ಟ್ ಟೈಮ್ ಚೋಕ ಕ್ಲೀನ್ ಮಾಡ್ಬೋದು ನಮ್ಮ ಊರ್ದಾಗಲಿ ಗೊತ್ತುಪ್ಪುಡು ನುಪ್ಪು ನಿಂಚ ಕ್ಲೀನ್ ಮಾಡ್ತದ ಉಪ್ಪು ಕಡ್ದಿ ಹೊಡ್ಕಂಡು ಮತ್ತು ಕಿಚನ್ದು ಕೂಡ ಬೇಲೆ ಆಣೆಲ್ಲ ಮತ್ತು ಚೂರು ಫೋನ್ ತುಪ್ಪಲ ಟೈಮು ತುಪ್ಪಲೊಂದು ಮಾಮಿಗೆ ಡಿಸ್ಕಸ್ ಮಾಡ್ಕೊಂಡು ಕೆಲವು ವಿಷಯ ಫೋನ್ ತೊಗೊಂಡಿಲ್ಲ. ಮತ್ತು ನಮ್ಮ ಕುದುರೆ ದೇವಸ್ಥಾನದ ಶಾದಿನ ತೂಪನ ಒಂದು ಕೊರ್ಲು ಸೊ ಪೂರ ಇನ್ಸ್ಟಾಗ್ರಾಮ್ ಅವೇ ಆಪುಂಡು ಅವೇ ತೂಪನ ಖುಷಿ ಆಪುಂಡು ಅದಕ್ಕೆ ತೂಲಿ ಈ ಕಡೆ ಶೂ ತೆಗೆದು ಪಾಡ್ತಿನ ಇನ್ಸಾದ್ ಬಂದು ಕರೆಕ್ಟಾದ ಕ್ಲೀನ್ ಆಯ್ತನಲ್ಲ ಒಂದು ಮಟ್ಟ ಕ್ಲೀನ್ ಆಯ್ತು ಶೋಕಾದು. ಇಂಥ ವ್ಲಾಗ್ ಇದಕ್ಕೆ ಏನು ಮಾಡೋದಿಲ್ಲ. ಇದಕ್ಕೆ ಪೂರ ವೀಡಿಯೋ ಲೈಕ್ ಆದರೆ ಪ್ಲೀಸ್ ಲೈಕ್ ಮಾಡಲಿ, ಶೇರ್ ಮಾಡಲಿ, ಕಾಮೆಂಟ್ ಮಾಡಲಿ, ಬುಕ್ಕ ಲೈಕ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಲಿ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಬೇಕು ಅಂದಿಲ್ಲ. ನಾಳೆ ಈ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಲಿ ಅಂದಿಲ್ಲ. ಅಂಚೆ ಬಂದು ಇಂಥ ವೀಡಿಯೋ ಎಂಡ್ ಮಾಡೋದಿಲ್ಲ. ಇಡೆಗೆ ಶುಭರಾತ್ರಿ, ಹ್ಯಾವ್ ಅ ಗುಡ್ ನೈಟ್, ಬಾಯ್.